ಪೂರಕ್ಲೆಗ್ಲಾ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಏರ್ ಮಾತ ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ತ್ ಜರ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟ್ ಆಲ್ ಪಂದುಂಡು bell button press ಮಲ್ಪುಲೆ. ಇತ್ತೆ ಒಂಜಿ ಪ್ಯಾನ್ ಗ್ಯಾನ್ ಚೂರು ತಾರೆದೆಣ್ಣೆ ಪಾಡಿಯ ಐಕ್ ಮುಂಚಿ ಒಂಜಿ 10 ಮುಂಚಿ ದೆತ್ತೊಂದೆ ಕೆಂಪು ಮುಂಚಿ ಅಂಚೆ ಅವು ಚೂರು ಫ್ರೈ ಹಾಕಿನ ನಮ ನೆಕ್ಸ್ಟ್ ಒಂಜೊಂಜಿ ಒಂಜಿ ಪ್ಲೇಟ್ ದೆತ್ತಿ ಒನ್ಗ. ಇಂಚ ವರ ನಿಕುಲು ಖಂಡಿತ ಮನೊಲಿ ಸುಕ್ಕ ಮಲ್ಪುಲೆ ಮಸ್ತ್ ಶೋಕ್ ಆಪುಂಡು ಕಡಲೆ ಮನೊಲಿ. ಐಕಿತೆ ಅಂತುಲೆ ಅವೇ ಪ್ಯಾನ್ಗ್ ಚೂರು ಉರ್ದ ಬೇಳೆ ಅರ್ಧ ಚಮಚ ಕಾಲ್ ಚಮಚ ಮೆತ್ತೆ ಒಂದೆಲ್ಲ ನಮ್ಮ ಚೂರು ಫ್ರೈ ಮಲ್ತದ ಹಾಕಿನ ಬೇರ್ ಸೊಪ್ಪು ಅಂತೆ ಬೊಕ್ಕ ಚೂರು ಹಿಂಗ್ ಪೊಡಿ ಹಿಂಗ್ ಪೌಡರ್ ತುಲೆ ಒಂದೆಲ್ಲ ನಮ್ಮ ಚೂರಿಂಚ ಫ್ರೈ ಮಲ್ಪುಗ. ನೆಕ್ಸ್ಟ್ ಜೀರಿಗೆ ಒಂಜಿ ಅರ್ಧ ಚಮಚ ಅವು ಚೂರು ಫ್ರೈ ಹಾಕಿನ ನಮ್ಮ ನೆಕ್ಸ್ಟ್ ನಮ್ಮನೆಕ್ ಕೊತ್ತಂಬರಿ ಪಾಡ್ಗ ತುಲೆ ಒಂಜಿ ಮಲ್ಲ ಸ್ಪೂನ್ ದಾತ್ ಕೊತ್ತಂಬರಿ ಒಂದೆನೈತೆ ಶೋಕು ಫ್ರೈ ಮಲ್ತದ ಹಾಕಿನ ಗ್ಯಾಸ್ ಬಂದ್ ಮಲ್ಪೊಡು. ಇತ್ತೆ ನಮ್ಮ ಒಂದೇನು ಪೂರ ಒಟ್ಟಿಗೆ ಕಡೆ ಓಡು ಮಿಕ್ಸಿ ಜಾರ್ ಪಾಡ್ದು ಕಡೆ ಓಡು. ಅವೇರ್ ದುಂಬು ತುಲೆ ಯಾನ್ ಒಂಜಿ ಅರ್ಧ ಗಡಿ ತಾತ ತಾರೈ ಪಿರೆದಿ ಒಂದಿತ್ತೆ ಅವೇನು ಚೂರು ಅವೇ ಪ್ಯಾನ್ ಫ್ರೈ ಮಲ್ಪುವೆ ಒಂದು ಯಾವು. ಇತ್ತೆ ಮಿಕ್ಸಿ ಜಾರ್ಗೆ ನಮ್ಮ ಪೂರ ಫ್ರೈ ಮಲ್ತಿತ್ತಿನ ಸಾಮಾನು ಒಂದು ಪೂರ ಮುಂಚಿ ಸಾಮಾನು ಪಾಡ್ದು ಕಡೆ ಹೋಗ. ಯಾನ್ ಫಸ್ಟ್ ವರ ನೀರು ಪಾಡಂದೆ ಒಂಜಿ ರೌಂಡ್ ತಿರ್ಗವೆ ತುಲೆತೆ ಈತ್ ಪೊಡಿ ಹಾಕಿನ ಒಂತೆ ನೀರು ಪಾಡ್ದು ನಮ್ಮ ಕಡೆ ಓಡು. ಇತ್ತೆ ಒಂದು ತುಲೆ ಯಾವು ಮಸ್ತ್ ಸಣ್ಣ ಆವೊಡೊಂದಿಜ್ಜಿ ಹದ ಸಣ್ಣ ಅಂಡ ಯಾವುಂಡು ಸುಕ್ಕ ಮಲ್ಪರೆ. ನೆಕ್ಕಿತೆ ನಮ್ಮ ಫ್ರೈ ಮಲ್ತಿತ್ತಿನ ತಾರೆಯನ್ಲ ಪಾಡ್ಗ. ಫ್ರೈ ಮಲ್ತಿತ್ತಿನ ತಾರೆಯನ್ನು ಮಸ್ತ್ ಜಾಸ್ತಿ ಕಡೆಯವನ ಬೊಡ್ಚಿ. ಇತ್ತೆ ಮುಲ್ತುಲೆ ಉಪ್ಪು ಚೂರು ಪಾಡಿಯನ ಉಂದೆನ್ ಒಂಜಿ ರೌಂಡ್ ಮಿಕ್ಸಿಡ್ ತಿರ್ಗಂಡೆ ಆರು ಮಸ್ತ್ ಸಣ್ಣ ಆಪಿನ ಬೊಡ್ಚಿ ಯಾವು ತುಲೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ಉಂದೆನ್ ತುಲೆ ಶೋಕು ಬೈದನ ಮಸಾಲ ಸೋಕು ಮಿಕ್ಸ್ ಆತನ ತಾರೈಗ್ ಒಂದು ಸೈಡ್ ಇಪ್ಪಡು. ನಮ್ಮ ಇಸೆ ಮನೊಲಿ ಕಡಲೆ ತೂಕ ಯಾನ್ ಮುಲ್ಪ ತುಲೆ ಕಡಲೆನ ಬೇಯರೆ ದೀತೆ ಬೊಲ್ದು ಕಡಲೆ ಬೊದುಲೆರೆ ಪಾಡ್ದಿತ್ತೆ ಅವೇನು ಬೇಯರೆ ದಿಯೆ ಐಕ್ ತುಲೆ ಇಂಚ ಮನೊಲಿ ಉದ್ದುದ್ದ ಕಟ್ ಮಲ್ತಿ ಒಂದೆ ಒಂಜಿ ಮನೊಲಿನ ರಡ್ಡೆ ತುಂಡು ಅವೇ ಕಡಲೆ ಒಂತೆ ಬೇಕಿನ ಮುಕ್ಕಾಲ್ ವಾಸಿ ಬೇಕಿನ ನಮ್ಮ ಮನೊಲಿ ಪಾಡ್ಗ. ಮನೊಲಿಲ್ಲ ಪಾಡ್ದು ಚೂರು ಉಪ್ಪು ಪಾಡ್ದು ನಮ್ಮ ಬೇಯರೆ ಬುಡ್ಕ. ಇಂಚ ಮನೊಲಿ ಸುಕ್ಕ ಮಲ್ತನ ಮಸ್ತ್ ಶೋಕ್ ಆಪುಂಡು ಒಂಜಿ ಟೊಮೆಟೊ ರಸಮ್ಮ ದಾಲ ಇತ್ತಂಡ ಸೂಪರ್ ಆಪುಂಡು. ಇತ್ತದಲ್ಲೇ ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡ್ಕ. ಮಿಡ್ಲುಡೊರ ತೂಕ ನಮ್ಮ ಮನೊಲಿ ಬೇಯ್ತಂಡು ಕಡಲೆ ಬೇಯ್ತಿತ್ತಂಡು ತುಲೆ ಇತ್ತ ಮನೊಲಿಲ ಬೇಯ್ತಂಡು. ಇತ್ತೆ ನಮ್ಮ ಒಂದೇನು ನೆತ್ತ ಪೂರ ನೀರು ಅರಿಪುಗ. ನೆತ್ತ ನೀರು ಅರಿತದ ನಮ್ಮ ಒಂಜಿ ಪಾತ್ರೆಗೆ ದೆತ್ತಿಯೊಂಗ. ಯಾನ್ ಒಟ್ಟೆ ಒಟ್ಟೆದ ಜಾರಿಡ್ ಇಂಚ ನೀರು ಅರ್ತದ ತುಲೆ ಪಾಡೊಂದುಲ್ಲೆ ನಾನೊಂಜಿ ಪಾತ್ರೆಗ್. ಅಂಚ ಚುಚ್ಚೂರು ನೀರು ಇತ್ತನ ದಾಲ ಆಪುಜಿ ಅಂಡ ಮಸ್ತ್ ನೀರು ಬೊಡ್ಚಿ ತುಲೆ ಇಂಚ ಅರ್ತದ ದಿಯೊಂಡೆ. ಇತ್ತೆ ಒಂಜಿ ಬಾಣಲೆಗ್ ಯಾನ್ ಒಂತೆ ಎಣ್ಣೆ ಒಂಜಿ ರಡ್ಡೆರ್ದ್ ಮೂಜಿ ಸ್ಪೂನ್ ಎಣ್ಣೆ ಯಾವು ಐಕ್ ನೆಕ್ಸ್ಟ್ ಸಾಸಿವೆ ಪಾಡೊಂದುಲ್ಲೆ ತುಲೆ ಸಾಸಿವೆ ಒಂಜಿ ಸ್ಪೂನು ಒಂದು ಪಟಪಟ ಪನ್ಕಿನ ನಮ್ಮ ಒಂದು ಚೂರು ಪಟಪಟ ಪನೊಡು. ಅವೇಡ್ ಬೊಕ್ಕ ಮುಂಚಿ ಕೆಂಪು ಮುಂಚಿ ಕಟ್ ಮಲ್ತಿ ಒಂದೆ ರಡ್ಡ್ ಬೊಕ್ಕ ಬೇರ್ ಸೊಪ್ಪು ಒಂದೆನ್ ನಮ ಪಾಡೊಡು ಒಗ್ಗರಣೆಗ್. ಕೆಂಪು ಮುಂಚಿದಲ್ಲಿ ಫ್ರೈ ಹಾಕಿನ ಬೇರ್ ಸೊಪ್ಪು ಪಾಡ್ಗ. ಇತ್ತೆ ಚೂರು ನೆಟೆ ಹಿಂಗ್ ಪಾಡ್ಗ. ಹಿಂಗ್ ಪಾಡ್ನೆ ದಾತ್ರ ಎಡ್ಡೆ ಕಮ್ಮೆನ ಬರ್ಪುಂಡು ನಮ್ಮ ಒಗ್ಗರಣೆ. ಇತ್ತೆ ಒಂದು ತುಲೆ ಫ್ರೈ ಆಂಡ್ ನಮ್ಮ ನಿತ್ತೆ ತಾರೈನ್ ಮಿಕ್ಸ್ ಮಲ್ತಿತ್ತದ ತಾರೈಲ ಅರೆಪ್ಪು ಅವೇನ್ ಪಾಡೊಡು. ನಿಕುಲೊಂದು ನೋಟಿಸ್ ಮಲ್ತಿಪ್ಪರ್ ಫ್ರೆಂಡ್ಸ್ ನೆಟೆ ನೀರುಳ್ಳಿ ಆವಡ್ ಬೆಳ್ಳುಳ್ಳಿ ಆವಡ್ ಯೂಸ್ ಮಲ್ದಜಿ. ಭಾರಿ ಶೋಕ್ ಆಪುಂಡು ಇಂಚವರ ಖಂಡಿತ ನಿಕುಲು ಟ್ರೈ ಮಲ್ಪುಲೆ. ಮಸ್ತ್ ನಮ್ಮ ಫಂಕ್ಷನ್ ಪೂರ ಭಟ್ರೆನಕ್ಲ್ನ ಅಟಿಲ್ ಪೂರ ತೂನಗ ಎಂಚ ಟೇಸ್ಟ್ ಇಪ್ಪುಂಡು ಅಂಚನೆ ಟೇಸ್ಟ್ ಬರ್ಪುಂಡು ಇಂಚ ಮಲ್ತಂಡ. ಇತ್ತೆ ಯಾನ್ ಬೇಯ್ಪದಿನ ಮನೊಲಿ ಕಡ್ಲೆಲ ಪಾಡಿಯ ತುಲೆ. ನೆಟೆ ಯಾನ್ ಬೆಳ್ಳುಳ್ಳಿ ನೀರುಳ್ಳಿ ಪೂರ ಯೂಸ್ ಮಲ್ದಜಿ. ನಮ್ಮ ಜಾಸ್ತಿ ಭಟ್ರೆನಕ್ಲ್ನ ಅಡಿಗೆಗ್ ತೂಂಡ ಅಕುಲು ಬೆಳ್ಳುಳ್ಳಿ ನೀರುಳ್ಳಿ ಪೂರ ಯೂಸ್ ಮಲ್ಪುಜೆರ್. ಅಂಚನೆ ಯಾನ್ ಮೂಲಿನಿ ಮಲ್ತನ ಮನೊಲಿ ಕಡಲೆ ಸುಕ್ಕ. ಖಂಡಿತ ನಿಗುಲೊರ ಇಂಚ ಟ್ರೈ ಮಲ್ಪುಲೆ. ಉಂದು ಮಸಾಲದೊಟ್ಟಿಗೆ ಶೋಕು ಮಿಕ್ಸ್ ಆವೊಡು ನಮ್ಮ ಮನೊಲಿ ಕಡಲೆ ಸೋಕು ಬೆರವುಗ. ಬೆರದ್ ನಮ್ಮ ಒಂಜಿ ಲೋ ಫ್ಲೇಮ್ಡ್ ಮೆಲ್ಲ ದಿವೊಡು ಗ್ಯಾಸ್ 2 ನಿಮಿಷ ಮುಚ್ಚಿ ದಿವೊಡು. ಇತ್ತೆ ತುಲೆ ಆಂಡ್ ನಮ್ಮ ಮಂಡೋಳಿ ಕಡಲೆ ಸುಕ್ಕ ರೆಡಿ ಆಂಡ್. ನಿಗಲೆ ಇಷ್ಟ ಆಂಡಂದೆನ್ವೆ ಇಷ್ಟ ಆಂಡ ಆಯಿನಾತ್ ಜನಕ್ಕೆ ಶೇರ್ ಮಲ್ತದ ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮಲ್ಪ್ಲೆ. ಬೊಕ ಎಂಚಾತಂಡ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಬೊಕ ಕಮೆಂಟ್ ಮಲ್ತೆ ಎಂಚಾತಂಡ್ ಪನ್ಲೆ. ಇತ್ತೆ ಅಮುಲ್ ಗ್ಯಾಸ್ ಬಂದ್ ಮಲ್ತೆ ನಮ್ಮ ಉಂದೆನ್ ಒಂಜಿ ಪ್ಲೇಟಿಗೆ ಸರ್ವ್ ಮಲ್ಪುಗ. ನಿಗುಲು ನುಪ್ಪು ಸಾರುಗು ಒಂದೊಂಜಿ ಸೈಡ್ ಪಲ್ಯಲ ಆಪುಂಡು, ಅತ್ತಂಡ ದೋಸೆ ಚಪಾತಿ ಒಯ್ಕ್ಲ ತಿಂದ್ರೆ ಮಸ್ತ್ ಖುಷಿ ಆಪುಂಡು. ಆಯಿನಾತ್ ಜನಕ್ಕೆ ಶೇರ್ ಮಲ್ಪರೆ ಮರಪೊಡ್ಚಿ. ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೇಕ್ ಮಸ್ತ್ ಧನ್ಯವಾದ.